ಏಯ್ ಯಾನ್ ಬಲ್ಪುದ ಚಾಪಾರ ಒಂದುಲ್ಲೆ ಹಾಗೂ ಓಡ್ಪಾಳೆ ಯಾನ್ ರಡ್ಡು ಓಡ್ಪಾಳೆ ತಂದೆ ಮುಕ್ಕ ಚಟ್ನಿ ಮುಕ್ಕ ಕೋಡೆದ ಪಾಯಸ. Good morning. Ini Sunday muklu beleng bangun le dong kurua porja enna Ingkini pujane po. Pujane ingkini chapu. inchina ere pura pada paya ista inchita so kamna ta Tik tuk tuk tik. ndi elillanni malla malla Woi. englena malla ne vatte Woi bola. yanar jade Ja. enk daayta kontaranna Daayta kondu. de bolaritle kodada payasana kalda ondulle churu oridinu bannaga oridi pandundu ata beccayra budu ಇದು ಎಟ್ಟ ಸೂಪರ್ ಆಗ್ತದೆ ಬರ್ಜನ್ ಚಾವಿ ಇತ್ತ ಅಡಿಯತ್ತು ಅಣ್ಣ ini untunada unta ಬೇಕಲ್ಲೇ ಅರ್ಜೆಂಟ್ ಲಾಲ ಐಂದಿಗೆ ಹೊತ್ಕೊಂಡ ಮೇಲೆ ದಾಯ್ತ ನಿಜ puro koper yang bar ನಿಗ್ಲೆಗ್ ಒಂಜನ ಅಂತ ಇಪ್ಪಬೆ ತೂಲೆ ಒಂದು ತಬ್ಬಡುತ್ತುಂಡು ಐಂದೆ ತಿಂದೆಕ್ಕ ಬಾಡ್ನೆ ಸುಮಾರು ಸಮಯ ಅಂಡಿ ಮೀನು ಕೊಂತದ್ದು ರಡ್ಡು ಕೊಂತಿತ್ತೇರ ಅಪ್ಪ ಆಯ್ತು ಒಂಜಿ ಕೇಸರಿದ ಒಂಜಿಂದು ಕೇಸರಿದ ಸೈತು ಐದು ಬುಕ್ಕಂದು ಒಂಜಿ ಉಂಡು ಅಪ್ಪ ಬಂತೇನೆ ₹1 ಒಂಜಿ ಜೊತೆ ಒಂಜನಿ ಕೊಂದಾರುವೆರು ಒಂಜಿ ಉಚ್ಚಿಲ ಉಂಡು ತುಲೆಗೆ ತಬ್ಬಡಿಪ್ನಾಗ ಅಡೇಂಗದು ಕುಲ್ಲೊಂದಿತ್ತುಂಡು ಇತ್ತೆ ಗ್ಲಾಸ್ಗೆ ಪಾಡ್ದಾಯ್ಕ ಸೋಕು ಅಂಚಿಂಚಿ ಪೋಂದುಂಡು ಐಕ ಖುಷಿ ಆತು ಐನ ಜೊತೆ ತಿತ್ತನಲ್ಲ ಇಪ್ಪೊಡಾಂಡಪ್ಪ ಸೋಕು ಅದು ಸೈತುಂಡು ಕೊಂತನ 2 ದಿನ ಅನ್ನಗನೆ ಸೈತುಂಡು ದಿನೋಲ ಕೋರಿ ಪಂಜಿ ತಿಂದು ತಿಂದು ಸಾಕಾನೆ ಐಕಿನಿ ಮೀನು ಸೂಟು ಬಾರ್ದುಂಡು ಕಾಣ್ ఇంక దాలైద్దాన మీను సూటు పాడిన ఎత్తున్నాయా ఇంక మాట్లాడతా ఇంక రెడీ ಇದು ನಂಗು ಐಕ
ఎవరికైనా చోళ్ళు చెప్తే ನಿಕ್ಲು ದೂರೆಲ್ಲ ಪೋರ್ಚಿ ಆನೊಂಜಿ ಮೀನು ಸುಟ್ಟು ಪಾರ್ದು ಬೇಕ ಬರ್ತೇವ ಮೀನು ಸುಟ್ಟು ಪಾರ್ದಾಂಡ್ ಗಂಜಿಲ ಮೀನು ಸುಟ್ಟು ಪಾರ್ದ ಇಂಗ್ಲೆ ಗಿನ್ನಿಲ ಪೋರ್ದಜ್ಪೆ ಏತ್ ತಿನ್ಕು ಇದ್ದೆ ದಿನ ಮಾಡಾಕೊಂಡ ಹಾ ಅಪ್ಪ ಬರ್ತದೆ ಅಪ್ಪ ಗೊಂಜಿ ಜ್ಯೂಸ್ ದ ಬಾಟ್ಲಿ ಓಪನ್ ಮನ್ಪೇರ ಎಂಡ ಕೊಪ್ಪೇರು ಮುಕ್ಕಿದ ಅಂಗಡಿ ದಾಯ್ತು ಸಾಮಾನು ತುಂಬಿದ ಬಡ ಅಂತು ಚಾಯ್ ಬರ್ತದೆ ಅದೇನೇನು ಸಾಧನ కరెంట్ ఇదేంటి మొబైల్ కొడుతుంది రిపేర్ అవుతుంది కరెంట్ జడే పోలే మొబైల్ ಅಪ್ಪ ಗಿನ್ಕ ತಲೆ ಬೀಳಂಡ ಡೆಂಜಿ ಬತ್ತು ಡೆಂಜಿ ಮುರಾನಿ ಕತ್ತಲೆಗು ಮೀಂದ ಕೊಟ್ಟಿದೀಯ ಬತ್ತು ನೀನಿ ಜ್ಯೂಸ್ ಬೋಡ ಜ್ಯೂಸ್ ಬೋಡ ఇంగ్లేన బిన్నేరు ఆపేదిಲ್ಲ ఆపేదిಲ್ಲ మగ్గి ఉంటాయి ఆపేదిಲ್ಲ మిత్తే ಇಲ್ಲ ಅಲ್ಲ ತಪ್ಪಂಡ ಮಗ್ಗಿ ತುಪ್ಪಿಗೆ ಜ್ಯೂಸ್ ಜಾಯಿಂಟಕ್ಕೆ ಜ್ಯೂಸ್ ಬರ್ತೇನೆ ತೂಲೆ ಕೊಂಚ ಫ್ರಿಜ್ಜಿನ ಚುಚ್ಚಿನೆ ನಿಮ್ಮಗೆ ಚುಚ್ಚಿನ ದಪ್ಪ ಉಂಡು ಇಟ್ಲೆ ಮಾತೇಲು ಒಂಜಿ ಮೇರೆ ಗೊತ್ತಿದ್ದೇನೆ ಅದು ಒಂಜಿ ಮಾತು దా కొద్ది నింగోర్కి ನಾನು ಮೀನಿ ಶೂಟ್ ಬಾರ್ದು ಉಂಡನೆ ఇంకా కోదకు బొడి ఇందాయిట్ ಮೀನ್ ಕಲ ಮೀನ ಕಂದಡಿ ತೆಂಗಿ ಒಂಜಿ ಕಂದಡಿ ಒಂಜಿ ಮೀನ್ ತೋಜುನ ಮೀನ್ ತೋಜುನ ನೀನು ಈ ಬರ್ತನೆ ತಂಚಾಡಿ ಹೆಂಗಿನ ಬರ್ತನೆ ಮೀನ್ ಮೀನ್ A few minutes later. ನಾನು ನಿದೇರ್ದಿತ್ತೆ ಅಪ್ಪ ಫೋನಾಗ చెప్పను అప్ప ఇప్పుడు నాకు చెప్తున్నా నేర్పారు అయితే అప్ప పోయి బుక్క చెప్పు ఇంక పిజ్జిని చిచ్చిన తులేం చాతను
ಎಂತ ತುಚ್ಚಿನ ಹೆಂಗೆ ಪಿಕ್ಕಿನಿ మనోలిದ బల్లిడు మనోలి అవోను ఇతేలెల్లి ఆపున ఒഞ്ഞొഞ്ഞి మల్లుండమ్మ ఇందే ఇంచూరు మల్లండు బొక పుర ఎల్లెల్ల ಮೂಲೆ ಪುರತ್ ನ ಮಲ್ಲನಗ ಕೊಯ್ಯುಡು బుక్క బసాలే ఉండు అవు నెలటే పోనుండు బసాలే ఒక మూడంజి ఫ్యాషన్ ఫ్రూట్ ఆతుండు సుమారు ఆతుండు అవు పరందు నానే జియేప పరందుండు ಬುಕ್ಕ ಕುಂಬುಡದ ಬಲ್ಲುಂಡು ಇಂದು ನಾಯ್ದ ಗೂಡ್ದ ಮಿತ್ತಿಪ್ಪುನೆ ಅತ್ತು ನಾನು ತೋಜುಜಿ ಅವು ಪೂ ಸುಮಾರು ಬರ್ತುಂಡು ಆದಿತ್ತು ನಂಚಿಗೆ ಆದಿಪ್ಪುಂಡು ఇంట్లోకి జాగెప్పునే చూరు అయితే ఇత్తన పూర నడుపునే అమ్మగా ఆశ పూర నడవడు ఇత్తన అయితే పూర నడితే రాంఫల తాయి కాదు ಪೂರ ದೈ ನಡ್ತೇರು ಕುಕ್ಕುದ ಪೇರೊಲ್ದ ಸೀತಾಫಲತ ಅವು ಪೂರ ಎಲ್ಲಿ ಉಂಡು ಮಲ್ಲೆ ಅವನುಂದ ಆತೆ ಬುಕ ಪಿರ ಒಂಜುಂಡತ ಅವು ರಾಮ ಫಲತ ಐಟ್ ಸುಮಾರು ಸಲ ಆತನ ಇನ್ನು ಏಳ ತಿನ್ಪುಜೆ ಆಯ್ನ ಆತೆಗೆ ಬಾವೆಲ್ಲಿ ಪೂರ ತಿಂದು ಹೋಗು ಅಮ್ಮ ಕಷಾಯ ದಿಯರ ಹೋಯರಂತೆ ಯಾನು ಕುಚ್ಚೆ ಗೋಳ ಜಾಗಿದ್ದಿಕ್ಕೆ ಕುಳ್ಳಿಯಾಲ ಅಮ್ಮನ ಕಷಾಯ ಬರ್ತೇನೆ ಒಂಜಿ ಗ್ಲಾಸ್ ಕೊಡ್ತೇನೆ ಈತು ಬೋರ್ತಿ ಪಂಡ ಬಂಜಿ ಗೆಡ್ಡೆ ಪರು ಪರು ಬೊಬ್ಬೆ ತಿಂದಿದ ಹಳೆ ಇನಿ ಕೊಂತ ಆಡತ್ತೆ ಅಪ್ಪ ಅಪ್ಪ ವಾರಾಡು ವರಾನೆ ತಿಂದಿಕೊಂಡು ಬೊಕ ಎಡೆಟ್ ಪೂರ ಕೊಂಡ್ರೆ ನೀತಿ ಒಂಜಿ ಸಿಂಪಲ್ ಲಾಗ್ ನಿಕ್ಲೆಗ್ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಪೂರ ಸಬ್ಸ್ಕ್ರೈಬರ್ ಆತಿಜ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾನೊಂಜಿ ಲಾಗ್ ತಿಕ್ಕು ಮುಟ್ಟ ಟಾಟಾ ಬಾಯ್ ಬಾಯ್.